ನಮಸ್ಕಾರ ಮಾತಾಡಲ್ಲ ನಿಖಿಲ್ ತಗೊಂಡಲ್ಲ ನಮ್ಮ ಮೀಡಿಯಾ ನಮ್ಮ ಹಿಂದೂ ಯುವತರನವರು ಮಣಿಕಂಠಪುರ ಮುಂಜೆ ವಡಕಬೈಲ್ ಮುಕ್ಲನ ಭಜರಂಗಿ ಟೈಗರ್ಸ್ ಪಂಪಿನ ಪಿಲಿಂಜಾಬ್ರ ಒಂದು ಉಲ್ಲೇರ್ ಅಕ್ಲನ ಟೀಮ್ ಸುಮನ್ ರಾಜ್ ಪಂಪಿನ ನಮ್ಮೊಟ್ಟಿಗೆ ಉಲ್ಲೇರು ಬಲ್ಲ ಎರಡು ಪಾತ್ರ ನಮಸ್ತೆ ಸರ್. ನಮಸ್ತೆ. ಸೊ ನಿಖಿಲ್ನ ಟೀಮ್ ಉಂಡಾಯಿನಿ ಅಪ್ಪ ಎಂಗ್ಲ ಟೀಮ್ ಈ ಹಿಂದೂ ಯುವ ತರುಣರು ಬಂದ ಟೀಮು ಸಾಧಾರಣ 8 ವರ್ಷದ ದುಂಬು ಉಂಡಾನು. ಓಕೆ ಇಂದು ಒರ್ಮನೆ ವರ್ಷದ ಪಿಲಿತ ಸೇವೆ ಎಂಕಲ್ ಓಕೆ ಪುರಾಲ್ದಪ್ಪೆನ ದಸರಾ ಮಹೋತ್ಸವವಾಗಿ ನಮ್ಮ ವರ್ಷದ ಇಂದು ಒರ್ಮನೆ ವರ್ಷದ ನವರಾತ್ರಿಗೆ ಒಂದು ಪಿಲಿ ವರ್ಷ ಸೇವೆ ಮಂತೊಂದುಲ್ಲ. ಓಕೆ ಒರ್ಮನೆ ವರ್ಷ ಒರ್ಮನೆ ವರ್ಷ ಈ ಸೊ ನಿಖಿಲ್ನ ಟೀಮ್ ಡೀಸಲ್ ಏತ್ ಜನ ಉಳ್ಳಾರು ಪಿಲಿಕುಲು ಏತು ಪಿಲಿಕುಲು 37 ಪಿಲಿಕುಲು ಇಲ್ಲ ಈ ಸರ್ತಿ 37 ಪಂಡ ಇನ್ನಿ 37 ಇಲ್ಲ ಎಲ್ಲ ಒಂಜಿ ಆಜಿಎಲ್ ಪಿಲಿಕುಲು ಎಲ್ಲ ಪರಕೆದ ಪಿಲಿಕುಲು ಪಾಡ್ನೆಟ್ ಉಳ್ಳೇರು ಕೂಡ ಪಾಡ್ನಕುಲು ಉಳ್ಳೇರು ಓಕೆ ಆಜಿಎಲ್ ಜನ ಉಳ್ಳೇರು ಅಂಚು 40-45 ಜನ ಉಳ್ಳೇರು. ಸೊ ನಿಖಿಲ್ ನೇನು ಇತ್ತ ವಾ ಕಾಸ್ಗಾದ್ ಮಲ್ತ ಉಳ್ಳಾರು ಇದು ಎಂಕುಲು ಈ ಪಿಲಿವೇಶನ್ ಒಂಜಿ ಅಪ್ಪೆನ ಸೇವೆಗೋಸ್ಕರ ಅಂದ ಪುರಾಲ್ದ ಅಪ್ಪೆನ ನವರಾತ್ರಿ ಒಂಜಿ ಪೊರ್ಲುಗು ಎಂಕುಲು ಒಂಜಿ ಸೇವೆ ಓಕೆ ಅಂಚಿನ ನೆಟ್ ಕಲೆಕ್ಷನ್ ಆಯ್ನ ಕಾಸುಡು ಒಕ್ಕ ನಮಕ್ ಖರ್ಚು ಪೂರ ಕರೆದು ಒರಿನ ಕಾಸುಡು ಪಾಪದಕ್ಲೆಕ್ಕ ಕೊರ್ಪುನ ಮಾಡಿ ಅದನ್ನ ಇಲ್ಲಿ ಕಟ್ಟುನ ಕೆಲಸಡು ಒಕ್ಕ ಅನಾರೋಗ್ಯ ಪೀಡಿತರಿಗೆ ಮಾತಾಡಿ ಮಸ್ತ್ ನಮ್ಮ ಸಹಕಾರ ಮಲ್ದ ಸ್ಟಾರ್ಟ್ ಫಸ್ಟ್ ವರ್ಷದಿಂಚಲ ಅಂಚಿನ ಮಂತುಂಡ ದೇವರ ಎಟ್ಲ ಅಜ್ಜನ ಆಶೀರ್ವಾದ ಒಂಜಿ ಪೊರ್ಲು ರಾವಂದು ಇತ್ನೆಟ್ಟ. ಸೊ ಎಂಕ್ಲೆಗ್ ಒಂಜಾತ್ ಇನ್ಫಾರ್ಮೇಶನ್ ಕೊರಿಯರ್ ಸುಮನ್ ರಾಜ್. ಸೊ ಎಂಕ್ಲೆಗ್ಲ ಖುಷಿ ಅಂದ್ ಮುಕ್ಕಲ್ನ ಒಂಜಿ ಕಾಸ್ದ ಮಿತ್ ಒಂಜಿ ಪಿಲಿಪಾಡಂದುಲ್ಲೇರು ಪುರಲ್ದಪ್ಪನ ದಸರದ. ಸೊ ಅಂಚಾದು ನಮ್ಮಲ್ಲಿ ಒಂಜಿ ಮುಕ್ಲೆಗ್ ಸೊಲ್ಮೇಲೆ ಸಂದ ಒಂದುಲ್ಲ. ಥ್ಯಾಂಕ್ ಯು.